ವಾಯ್ಸ್ ಆಫ್ ಉತ್ತರ ತಗೊಂಡಿಪ್ಪ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ ವೀಕ್ಷಕರ ಇದೊಂಜಿ ಹೊಸ ಪ್ರಯತ್ನ ದಾಯ್ತ ಪಂಡ ಒಂಜಿ ವಾರ ಜನ 10 ದಿನಕ್ಕೊರ ಕಂಬಳದ ನ್ಯೂಸ್ ಅಪ್ಡೇಟ್ಸ್ ಕೊರ್ಪುನ ಒಂಜಿ ಪ್ರಯತ್ನ ಮಲ್ತಂದುಲ್ಲ ಈ ನ್ಯೂಸ್ ದಾತ ಬರಿಪುಂಡು ಪಂಡ ಆ ಒಂಜಿ 10 ದಿನ ಅದನ್ನ ಒಂಜಿ ವಾರದುಲೈ ಓಪುರ ಎರು ಸೇಲ್ ಆತುಂಡು ಪಂಡ ಒಂಜಿ ಟೀಮ್ ಹಿಡಿದು ಬೊಕೊಂಜಿ ಟೀಮ್ ಎರು ಮೀನಿ ಸೇಲ್ ಆಂಡ ಐತ ಬಗ್ಗೆ ಒಂಜಿ ನ್ಯೂಸ್ ಅವತ್ತಂದೆ ಓಲಾನ್ಲ ದಪ್ಪೊಂದಿತ್ತನ ಐತ ಬಗ್ಗೆ ಒಂಜಿ ಇನ್ಫಾರ್ಮೇಶನ್ ಕೊರ್ಪ ಅವತ್ತಂದೆ ಓಲಾನ್ಲ ಐತೆ ಕುರಿ ಕಂಬಳ ಬರ ಒಂದಿಪ್ಪುಂಡ ಐತ ಬಗ್ಗೆ ಅಂತ ಇನ್ಫಾರ್ಮೇಶನ್ ಕೊರ್ಪ ಇಂದು ಬರ ಎಂಕ್ಲ ಐತ ವಾಟ್ಸ್ಆಪ್ ಗ್ರೂಪ್ ಬುಕ ಇನ್ಸ್ಟಾ ಪೇಜ್ ಪೂರ ಬರ್ಪುಂಡದ ಐತ ಒಂಜಿ ಬೇಸಿಸ್ ಈ ಒಂಜಿ ನ್ಯೂಸ್ ಕೊರೊಂದಿಪ್ಪುನೆ ಒಂಜಿ ಹೊಸ ಪ್ರಯತ್ನ ಮಲ್ತಂದಿಲ್ಲ ಈ ಪ್ರಯತ್ನ ಎಂಚ ಆಪುಂಡು ಪಂಡ ನಿಕ್ಲೊಂಜಿ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಅವತ್ತಂದೆ ಇನ್ ಕೇಸ್ ನಿಕ್ಲೆಗ್ ದಾದಾಂಡ್ಲ ಇನ್ಫಾರ್ಮೇಶನ್ ಎಂಕ್ಲೆ ನೆಕ್ಸ್ಟ್ ಬುಲೆಟಿನ್ ಕೊರೋಡು ಬಂದಿತ್ತನ ಪಂಡ ಒಂಜಿ ವಾರದಿನ 10 ದಿನ ಕರೆ ನನಂಜಿ ನೆಕ್ಸ್ಟ್ ಬುಲೆಟಿನ್ ಬರ್ಪುಂಡು ಐಟ್ ಮಿನಿ ನಿಕ್ಲೆ ಕೊರೋಡಿತ್ತಿನ ಪಂಡ ನಿಕ್ಲೆ ಎಂಕ್ಲ ಫೇಸ್ಬುಕ್ ಪೇಜ್ ಇಂಜಾಡ ಇನ್ಸ್ಟಾ ಡಿಎಂ ಮಲ್ಪೊಲಿ ಇನ್ಸ್ಟಾ ಹ್ಯಾಂಡಲ್ ಉಂಡು ವಾಯ್ಸ್ ಆಫ್ ಪುತ್ತೂರು 1 ಬಂದು ಐಕೆ ನಿಕ್ಲೆ ಡಿಎಂ ಮಲ್ತನ ಇನ್ನು ನೆಕ್ಸ್ಟ್ ಎಂಕ್ಲ ನೆಕ್ಸ್ಟ್ ಬುಲೆಟಿನ್ ಇನ್ಕ್ಲೂಡ್ ಮಲ್ಪನಿ ಪ್ರಯತ್ನ ಮಲ್ಪ ಫಸ್ಟ್ ಸುದ್ದಿ ದಾಯ್ತ ಪಂಡ ಮೊರಣಿ ಕಕ್ಕೆಪದೋಡು ಒಂಜಿ ಅಕ್ಕೆಪದೋದ ಅವ್ರಿ ಹುಡುಗಿ ಭವಿಷ್ ಗೌಡೆ ಪಂಡ್ ಬಾರಿ ಎಲ್ಲಿಯ ಬಾಲೆ ಆಯ್ ಒಂಜಿ ಒಂಟಿ ಕಂಜಿನ ಪತ್ತದ ಪಾರ್ನ ಒಂಜಿ ವಿಡಿಯೋ ಬಾರಿ ವೈರಲ್ ಆದತ್ತೆ ಇನ್ಸ್ಟಾಗ್ರಾಮ್ ಬೊಕ ವಾಟ್ಸಪ್ ಪೂರ ಬಾರಿ ವೈರಲ್ ಆದೈತೆ ಸೊ ಐತ ಬಗ್ಗೆ ಒಂಜಿ ಪಂದ್ ಇಂತ ನ್ಯೂಸ್ ಪನ್ಕ ಬಂದು ಆ ಹುಡುಗ ಗೆಡ್ಡೆ ಆವಿಡ್ ಐ ಫ್ಯೂಚರ್ಡ್ ಪಾರ್ನ ಒಂಜಿ ಬಾರಿ ಲಾಯ್ಕಡ್ ಮೆಡ್ಲ್ ಮಲ್ಪನ ಹುಡುಗಿ ಆವಿಡ್ ಪಂಡ್ ಒಂಜಿ ಆಶಯ ಲಾಸ್ಟ್ 10 ದಿನತ್ತ ಒಂಜಿ ಸೇಲಾಯಿನ ಇರುತ್ತ ಸೇಲಾಯಿನ ನ್ಯೂಸ್ ಪಂಪನಂಡ ಹೊಸಪೆಟ್ಟದ ಅಪ್ಪು ಪಂಪನ ಇವರೇನು ಕೊಳಕೆಗಿದೆ ತಂದ್ರೆ ಅವೊಂಜಿ ನ್ಯೂಸ್ ಇಪ್ಪನೆ ಮತ್ತೆ ಮಾತಾಕಡಿಟ್ಲ ದಪ್ಪೊಂದುಲ್ಲೇರು ಮರಣಿ ವೇಣೂರು ಮೂಡು ಕೊಟ್ಟಿಟ್ಲ ದಪ್ಪನ ಒಂಜಿ ವಿಡಿಯೋ ಮಲ್ತೈತ ಪಾರ್ಟಿ ಬುಕ್ ಇರುವಲ್ದ ಮುನ್ನ ಐತ ಬಗ್ಗೆ ಒಂದು ಡಿಟೇಲ್ಡ್ ವಿಡಿಯೋ ಮಲ್ತೈತ ಅವು ಎಂಕ್ಲ ಐತೆ ಯೂಟ್ಯೂಬ್ ಬುಕ್ ಫೇಸ್ಬುಕ್ ಚಾನಲ್ ಪೂರ ಅಪ್ಲೋಡ್ ಮಲ್ತದ ಆ ವಿಡಿಯೋ ನಿಕ್ಲಿ ತೂಲೆ ಒಂದು ಕೇಸ್ ತೂಜಂಡ ಅವತ್ತಂದೆ ಎರ್ಮಾಳ್ಲ ದಪ್ಪೊಂದಿತ್ತೇರು ಎರ್ಮಾಳ್ದ ಮುನ್ನೆ ರುದ್ರೆ ಸಂತು ಬುಕ್ಕ ದೂಜೆ ಪಂಪನ ಎರಲ ದತ್ತೊಂದಿತ್ತೇರು ಕೊಳಚೂರು ಕೊಂಡೋಟಡ್ಲ ಎರಲೆನ್ ದತ್ತೊಂದಿತ್ತೇರು ಕೊಂಡೋಟದ ಬೊಳ್ಳೆ ತೆಲ್ಲಾರದ ಮೋಡೆ ಬುಕ್ಕ ಮಾಳ ತಾಟೆ ಪಂಪನ ಎರಲೆಲ್ಲ ಕೊಂಡೋಟು ದತ್ತೊಂದಿತ್ತೇರು ಅವತ್ತಂದೆ ಇರುವೆಲ್ಲ ಬೊಟ್ಟಿಮಾರ್ ಬುಕ್ಕ ಕುಟ್ಟಿಯರೆಲ್ಲ ದತ್ತೊಂದುಳ್ಳೇರು ಬುಕ್ಕ ಪದ ಉಡ್ಲ ದತ್ತೊಂದಿತ್ತೇರಿಗೆ ಪಂಡ ಐತದಾಲ ಇನ್ಫಾರ್ಮೇಶನ್ ಇಜ್ಜಿ ಓಪುರ ಇರ್ಲಿಂಪುರ ದತ್ತಿರ ಪಂಡ ದೂಜನ ಒಂಜಿ ಹೊಸ ಒಂಜಿ ಫೋಟೋಲ ಇನ್ಸ್ಟಾಡ್ ಪಾಡ್ದಿತ್ತೇರು ಇನ್ಸ್ಟಾ ವಾಟ್ಸಪ್ ಪೂರ ಬುಕ್ಕ ಅವತ್ತಂದೆ ಐತೆ ಶ್ರೀ ಸ್ವಾಮಿದಮ್ಮ ಹೊಳೆಕಟ್ಟು ಕುಂಬಾಶಿ ಮುಕ್ಕಲೆಲ್ಲ ತಪ್ಪೊಂದುಲ್ಲೇರು ಅಕಲ್ನೆಲ್ಲ ಒಂಜಿ ಇನ್ಫಾರ್ಮೇಶನ್ ಇನ್ಸ್ಟಾಡ್ ಬತ್ತಿದ್ದುಂಡು ತಂದಿತ್ತೆ ಇನಿ ಮಿಯಾರ್ಡ್ ಬೊಕ್ಕ ಹೊಕ್ಕಾಡಿ ಕೊಲ್ಲಿಡು ಅವತ್ತನ್ನೇ ಬಳ್ಕೊಂಜದ ಹೊಸ ಕರೆಟ್ಲ ಕುದಿಲ ಒಂದೊಟ್ಟಿಗೆ ಸೊ ಇಂದು ಈ ವಾರದ ಒಂಜಿ ಅಪ್ಡೇಟ್ಸ್ ಇಂಚನ ಅಪ್ಡೇಟ್ಸ್ ನನ್ನ ಬರ್ಪಿ ವಾರಲ ಕೊರ್ಪೊಂಜಿ ಪ್ರಯತ್ನ ಮಲ್ಪ ಸೊ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಪ್ಲೀಸ್ ಶೇರ್ ಮಲ್ಪಲೆ ಫಸ್ಟ್ ಈ ವಿಡಿಯೋದ ಬಗ್ಗೆ ನಿಕ್ಲು ಅನಿಸಿಕೆ ಬನ್ಲೆ ಎಂಚ ಆತನ ಬಂದು ಇಂಚ ನ್ಯೂಸ್ ಕೊರಂಡ ಓಕೆನಾ ಅದಾದಲ್ಲಿ ಇಂಪ್ರೂವ್ಮೆಂಟ್ಸ್ ಪಡಿತೀನ ಬನ್ಲೆ ನನ್ನವರ ತಿಕ್ಕಗ ನಮಸ್ಕಾರ.